ಅಂಜಿ ನಾನು ಬಂಗಾರದ ಟಿಕೆಟ್ ಉಂಡೆ ತುಲೆ ಕಂಗ್ರಾಚುಲೇಷನ್ ಮಲ್ಲಿಂಕ್ ದೊನ್ನಿಡ ಹಾಕ್ಯಾರುಂಡೆ ಇಕ್ ಮಟನ್ ಹಾಕಿದ ಬಕ್ಕ ಸಿಂಪಲ್ ಓ ಅದೇ ತುಲೆ ಗುಡ್ ಮಾರ್ನಿಂಗ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ದಿಚ್ಚಿ ವ್ಲಾಗ್ ಎಂಚೆಲ್ಲರು ಪುರಕುಲ ಇನಿ ಓವರ ಇನಿ ಗುಳುವಾರ ಎಂಕ್ಲೆಗ್ ಐನು ದಿನ 6 ದಿನ ರಜೆ ಮಾರ್ರೆ ಆಂಡ ಎಂಕ್ಲೆ ಊಟಲಕ ಬರ್ಸ ಬರೊಂದಿಜ್ಜಿ ಮೂಲು ಭಯಂಕರ ದೊಂಬು ಮಾರೆ 40 ಮಿತ್ತೆ ಉಂಡು ಮಾರೆ ಅಂಚಾದ ಎಂಕ್ಲೆ ದಾಲ ಪಂಪರ್ಲ ಪಿದೈತೆ ಔಟ್ಡೋರ್ ತಿರ್ಕರ ಅಂಚಡಿ ಇಲ್ಲಡೆ ಇಂಡೋರ್ ಗೇಮ್ ಗೊಬ್ಬೊಂದು ಮಾತ ಉಲ್ಲ ಅಂಚಾದು ಇದೆಂಕ್ಲ ಒಂಜಿ ಮಸ್ತ್ ದಿನದ ಬಕ್ಕ ಒಂಜಿ ಅಟಿಲ್ಕೋನಿಗೆ ಪೋಪನ ಒಂಜಿ ಎಂಕ್ಲು ಸಾಧನೆ ಮಂದನಲ್ಲ ಆ ಸಾಧನೆಗೋಸ್ಕರ ಎಂಕ್ಲೆ ಅಸ್ತ್ರ ಬೋಡು ಅಸ್ತ್ರದೊಟ್ಟಿಗೆ ಇನ್ನೆ ಬೋಡು ಇಂಗ್ರೀಡಿಯೆಂಟ್ಸ್ ಬೋಡು ಅಜ್ಜನಲ್ಲೇರು ಗುರುವಾರದ ಗುಳುಗುಳುವಾರ ದಾದಾ ಸ್ಪೆಷಲ್ ಮನ್ಪುಗ ಅಂತ ಬಂದು ಇದು ಯೋಚನೆ ಉಳ್ಳರು ಒಂಚಿನ ಫ್ರೆಶ್ ತಿಕ್ಕುಡು ಮಾರ್ಕೆಟ್ ಮಟನ್ ಎನ್ನದ ಮಟನ್ ಮಿನಿ ಶೋಕದ ತಿಕ್ಕುಡು ಮಟನ್ ಶೋಕುಡು ಡೆಕೋರೇಷನ್ ಮಂತ್ ಕದಿಪ್ ಮಂತ್ ಮೇಕಪ್ ಪಂಪರ ಎಂಚಿನ ಬಿರಿಯಾನಿ ಮಂತ್ ಮಟನ್ ಬಿರಿಯಾನಿ ಬಂಡ ನಿಕ್ಲ ನಾರ್ಮಲ್ ಬಿರಿಯಾನಿ ಹತ್ತು ಮಾರೆ ದೊನ್ನ ಬಿರಿಯಾನಿ ದೊನ್ನಿಡ ಹಾಕ್ಯಾರುಂಡ ಇಕ್ ಅವು ಮಟನ್ ಹಾಕದ ಬಕ್ಕ ತಿಂಪುನ ಹತ್ತು ಮಾರೆ ಉಂಡು ಎಕ್ಸ್ಪ್ಲನೇಷನ್ ಬಕ್ಕ ದೂಲೆ ಇಂಗ್ಲ ಅಡಿಲ್ ಶಕ್ಲ ಒಂಜಿ ಸೂಪರ್ ಮಾರ್ಕೆಟ್ ಉಂಡು ಅಲ್ಪೋದು ಮಟನ್ ಎಂಚುಂಡು ತೂಪ ಮುರಾಣಿ ಎಂಕ್ಲ ಒಂಜಿ ದುಬೈಡ್ ಜಾಬ್ ಬಗ್ಗೆ ಒಂದು ಇಲ್ಲೇ ಮಟ್ಟದ ವಿಚಾರ ಪಂದಿತ್ತ ಅಂಚೆನೆ ಇತ್ತೆ ಒಂಜಿ ಎಂಕ್ಲ ಮಂಡೆ ಪೋಂಡು ಒಂಜಿ ಬೇತೆ ವಿಚಾರ ಪಾತಿರ್ಗ ಬಂದ್ ಅವು ವಿಷಯ ಪದಾದ ಪಂಡ ಬಂಗಾರದ ಜನಕ್ಲೆಗ್ಲಿ ಬಂಗಾರ ಬೋಡುತ್ತಾ ಅಂಚ ಬಂಗಾರ ದುಬೈಡ್ ಎಂಚ ರೇಟ್ ಉಂಡು ಬೊಕ್ಕ ಊರುಡ್ ಎಂಚ ರೇಟ್ ಉಂಡು ದುಬೈಡ್ ಬಂಗಾರದ ಎತ್ತನ ಬಾರಿ ಎಡ್ಡೆನ ಪನ್ಪೇರು ದುಬೈಡ್ ಬಂಗಾರ ಕಡಿಮೆಗೆ ಅಂಚ ಅದು ಒನ್ನಾಗ ಬಂಗಾರ ಕನ್ನಲ ಅಂದ ಪನ್ಪೇರು ಅಂದ ಬಂಗಾರ ಕನ್ನಡ ಎತ್ತದಿಜ್ಜಿ ಆಡ ವಿಷಯದಾದ ಬಂಡ ದುಬೈಡ್ ಬಂಗಾರಗ್ ಒಂತೆ ರೇಟ್ ಕಮ್ಮಿ ಉಂಡು ಊರು ಕಂಪೇರ್ ಮಂತನ ಒಂತೆ ಕಮ್ಮಿ ಉಂಡು ಮಸ್ತ್ ಅಂದತ್ ಅವ್ನು ಮಸ್ತ್ ತೊಂದಾಗ ಡಿಫ್ರೆನ್ಸ್ ಮಸ್ತ್ ಬರ್ಪುಂಡು ಉಪದ್ರಲ ಉಂಡು ಏರ್ಪೋರ್ಟ್ ಚೋರಪೇಟ ಪನ್ಪೇರು ಇಮಿಗ್ರೇಷನ್ ಒಂದು ಪಕ್ಕದ ಜಿಲ್ಲಾ ಬಿಲ್ಲು ತೋರ್ಸ್ಕೊಡು ಅವು ತೋರ್ಸ್ಕೊಡು ಕೂಡ ನಾಟಕ ಅವರಿಗೆ ಈತಂದು ಉಂಡು 50 ಗ್ರಾಮ 100 ಗ್ರಾಮ ಹಿಂಗ ಐಡಿಯಾ ಇಜ್ಜಾಯ್ತ ವಿಷಯ ಕೊನಪೂಜ ಗೊತ್ತಿಲ್ಲ ವಿಷಯ ಎಂಕ್ಲೆ ಪೊಡಿಗೆ ಹಾಕೊಂಡು ಪತ್ತಂಡ ಎಂಕ್ಲ ಕೊರೋನಾ ಕಾಸಲ ಮಾತ ಪೋಯಿನೆತ್ತ ರಾಜ್ಯಪುರ ಆಡ್ ಬಂದ್ಪೇರು ಪಕ್ಕದ ಅವಲ ಅಂದ್ ಅಂಜೆ ನಾನು ಬಂಗಾರದ ಟಿಕೆಟ್ ಉಂಡೆ ತುಲೆ ಕಂಗ್ರಾಚುಲೇಷನ್ ಮಲ್ಲಿಂಕ್ ಕಂಗ್ರಾಚುಲೇಷನ್ ಬ್ರದರ್ ಕಂಗ್ರಾಚುಲೇಷನ್ ಬೆಟರ್ ಗೊತ್ತು ಬಂಗಾರ ಗ್ರಾಮಗ್ ಬಂಗಾರಿಗೆ ಎತ್ತು ಪಂದೆಂಕ್ಲ ಶಿವೇರ್ ಪಂಪೇದೆ ಬಂಡ ಆರು ಬಂಗಾರದ ಅಂಗದ ಕೈತಲೆ ಉಪ್ಪುನಿ ಉಪ್ಪಡ ಅವಲ ಪಲ್ಲೆ ಗ್ರಾಮಗ್ ಇತ್ತ ಏತ್ ರೇಟ್ ಉಂಡು ಇತ್ತೆ ಮೋಣಿ ಅಂದ ಸಂಡೆ ಚೆಕ್ ಮಂತಿತ್ತೆ ಅವಾಗ ಒಂಚೂರು ಡಿಫ್ರೆನ್ಸ್ ಬರ್ಕೊಂಡು ಒಂಜಿ ಪವನ್ ಗ್ರಾಮಗು 2,000 ರೂಪಾಯಿ ತನ ಡಿಫ್ರೆನ್ಸ್ ಬರ್ಕೊಂಡು ಊರುದ ಇಂಡಿಯಾದ 2,000 ರೂಪಾಯಿ ಡಿಫ್ರೆನ್ಸ್ ಬರ್ಕೊಂಡು ಅಪ್ಪನ ಮಸ್ತ್ ಮಲ್ಲ ಮಟ್ಟದ ಸಂಡ ಅಂತ ನಮಕ್ ಲಾಭ ಮಲ್ಲ ಮಟ್ಟದ ತೊಂದ್ರೆ ಆಪಿಚ್ ಕೊನೆ ಊರು ಕೊನೆನಾಗ ಕಸ್ಟಮ್ದ ರೂಲ್ಸ್ ಪ್ರಕಾರ ಐತೆ ನಾಲ್ಕು ಜನ ಕಿಕ್ಕಿಲ್ ಪಾಡ ಪೋಲಿ ಆಯ್ತ ಮಾರೆ ಅಂಚ ಪೋಲಿ ಅಣ್ಣ ಕೆಕ್ಕಲಿಗ್ ನಾಯ್ದ ಸಂಕಲ ಪಾಡ್ಲ ಮಲ್ಲ ಪಾಡ ಅವಲ ಬಂಗ ಬೊಕ್ಕ ಬೊಂಡದಲ್ಲ ಅನ್ಪುಜೇರು ಬೊಕ್ಕ ಅವು ಇಂಚಂದ ಉಂಡಿ ರೂಲ್ ಉಂಡು ಆನುಲೆಗ್ ಈತ್ ಕಾಸದ ಆನುಲೆಗ್ ಈತ್ ಕಾಸದ ಜಾಸ್ತಿ ಜಾಸ್ತಿ ಆನುಲೆ ಕಮ್ಮಿ ಕಮ್ಮಿ ಅಂಡ ಒಂಜಿ 2 ಮೂಜಿ ಪವನ್ ಮುಟ ಬಿಡ್ತೇವೆ ಕೇಂದ್ರ ಬಿಲ್ ಕೇಂದ್ರಗೇನು ಇರತ್ತೆ ಇತ್ತು ಜಾಸ್ತಿ ಡೌಟ್ ಬತ್ತಂಡ ಕೇನು ಇರು 8 ಗ್ರಾಮ್ ದಾನ್ ಐಬಕ್ಕ ಫೈನ್ ಕಟ್ಟರೆ ತಿಕ್ಕೊಂಡು ಟ್ಯಾಕ್ಸ್ ಕಟ್ಟರು ಮೂಲ ಟ್ಯಾಕ್ಸ್ ಉಂಡು 9% ಟ್ಯಾಕ್ಸ್ ಕಟ್ಟರು ಮೂಲ 9% ಅತ್ತೆ ಅಂಚ ಊರುಡು 3% ಗೆ ಅಂದ ಗೋಲ್ಡ್ ಅಂದ ಅಪ್ಪಣ ಅವೆಂಜ ಬಕ್ಕ ಡಿಫರೆನ್ಸ್ ಬರ್ಪುಂಡು ಮಸ್ತ್ ಅಮೌಂಟ್ ಬೊಕ್ಕ ಮೇಕಿಂಗ್ ಚಾರ್ಜಸ್ ಊರುಡು ಜಾಸ್ತಿ ಮೂಲ ಆತಿಜ್ಜ ಮೇಕಿಂಗ್ ಚಾರ್ಜಸ್ ಬೊಕ್ಕ ಒನ್ ಪೇರು ಅವಿಂಚಿನ ವೇಸ್ಟೇಜ್ ಉಪ್ಪೇರು ಗುಂಡು ಓಕೆ ಇತ್ತೇನು ಶಕ್ಲಾನು ಪೋಯಿ ಬೊಕ್ಕ ನಿಕ್ಲೈತ ವಿಚಾರ ಪಿರ ಪನ್ಪ ಶಕ್ಲಾಂಡ್ ಎಂಕ್ಲೆಗ್
ಮಟನ್ ಗಿಟನ್ ಮದ್ದು ತಂದ್ರೆ ಉಂಟು ಎಂದುವೆ ಶಕ್ಲ ಅಂತ ಬಂದು ಲಾಸ್ಟ್ ಟೈಮ್ ತೂದು ಪಾರ್ನಿಕ್ಲೆ ಹೆಡ್ ಉಂಟು ಮಾರ್ಕೆಟ್ ಅದೇ ಮಾರ್ಕೆಟ್ ಹೆಡ್ ಉಂಟು ಫ್ರೆಶ್ ತಿಕ್ಕೊಂಡು ನಾವು ಹೋಗಿತ್ತು ಊಡು ಇಂಚ ಮೀನ್ದ ಮಾರ್ಕೆಟ್ ಮಲ್ಕೊಂಡು ಅಂಚೆ ಬೊಕ ಮೊದಲ ಟೆಂಪರೇಚರ್ ಪಂಡಿತ್ತೆ 40 ಕಾಂಡೆ 45 ಮಾಡಿ ಹೋಗ್ಕೊಂಡು ಕಾಂಡೆ 40 ಉಪ್ಪುಂಡು ಹಾ ಬೆಚ್ಚ ಉಪ್ಪುನಾಗ ಎಂಕ್ಲಿ ಬೆಚ್ಚ ಉಪ್ಪದೆ ಅವು ಬೆಚ್ಚ ಏರು ಬಾರಿ ಶೋಕದ ಮೀನ್ ಮಾತ್ರ ರೆಡಿ ಉಂಟು ಸುಲಿ ಮುಳ್ಳು ಮುಟ್ಟೆಗೆ ಮತ್ತೆ ಡಿಮಾಂಡ್ ಈ ಫಿಲಿಪಿನ್ದಾಗ್ಲು ಮತ್ತೆ ಮುಟ್ಟೆ ಜಾಸ್ತಿ ಕೊನಪುನಿ ಓ ಮೀನು ನಿಂಕ್ಲಕ್ಕೆ ಏನೊಚ್ಚಿ ಬಂಗಡೆ ಎಂಜಿ ಗೊತ್ತಾಪುಂಡು ಓ ಓ ಸಾಲಂ ಮೋನು ಸಾಲ್ಮೋನ್ ಓಕೆ ಐಕೈತೆ ಕೆಜಿಗೆ ಐವ ಬಂಡ ಒಂದ್ಸಾರ ಎನ್ನೋದು ಬೊಕ್ಕವು ಒಂದು ಇದೆ ಅಬ್ಬೋ ಅಲ್ಲೇ ತುಲೆ ಸಾಲ್ಮೋನು ಓ ಮೋನು ಒಂದು ಸಿಬ್ರಿಮ್ ಉಜ್ಜಾ ಇದು ಸಿಬ್ರಿಮ್ ಇದು ರೆಡ್ ಆಪನ್ ಫ್ರೈ ಮಂತ್ ತಿಂದ್ರೆ ತಿಂತಾರತ್ತೆ ಇದು ಹೌದು ಬಹುಶಃ ನಮ್ಮ ಬುಜ್ಜ ಸ್ವಲ್ಪ ಇರ್ಜಾಂಡ ಓ ನಮ್ಮ ಮುರಣಿಯಲ್ಲ ತಿಂದಾರತ್ತೆ ಇದು ಆರ್ಡರ್ ಬಂತೇನ ಬಕ್ಕಂದು ನಂಗೆ ಮಗ ನಂಗೆ ಗೊತ್ತಿಚ್ಚಿ ಒಂದು ಕ್ಯಾಟ್ಲಾ ಫಿಶ್ ಅದೇ ಕ್ಯಾಟ್ಲಾ ಫಿಶ್ 15 ನಂಗೆ ಬಾರಿ ಶೋಕ್ ಉಂಡು ಎತ್ತು ಮೊಲ ನಂಗೆ ತೂಲೆ ನಂಗೆ ಭಯಂಕರ ಉಂಟು मटन लेगा यस मटन ट्राई करेगा ಓ ಮತ್ತೆ ಬೊಕ್ಕ ಜೆಂಜಿ ಉಂಡು ಎಟ್ಟಿ ಉಂಡು ಮರುವೈ ತುಲೆ ಮರುವೈ ಬಲ್ಲು ರಷ್ಯಾದ ಮರುವೈ ಬಲ್ಲು ಜೆಂಜಿ ಇಂಡೋನೇಷ್ಯಾದ ಮರುವೈ ಜೆಂಜಿ ಮೊದ್ಲೇ ಬಾರಿ ಶೋಕ ಬೊಕ್ಕ ಎಂಕ್ಲ ಧನಿಕಲು ಬಂತೆ ಅದು ದಾದ ಹೊಡ್ಲ ಎಂಕ್ಲ ಎಡ್ಡೆ ಬರ್ಬೇಕು ಥ್ಯಾಂಕ್ ಯು ಬಾರಿ ಶೋಕ ಬೊಕ್ಕ ತರಕ ಒಂದು ಫ್ರೂಟ್ಸ್ ಎಂಚ ಅರೇಂಜ್ಮೆಂಟ್ ಮಂದಿ ದೀಪೇರು ಬಾರಿ ಶೋಕ ಅರೇಂಜ್ಮೆಂಟ್ ದೀಪೇರು ಬಾರಿ ಶೋಕ ಹಾಕೊಂಡು ಬೊಕ್ಕ ಕೋರಿ ಮುಲ್ಪ ಇಂಚ ಬರ್ಪುನು ಪ್ಯಾಕೆಟೆಡ್ ಮತ್ತೆ ಪ್ಯಾಕೆಟ್ ಫ್ರೋಜನ್ ಬಂಡ ಫುಲ್ ಕ್ಲೀನ್ ಆದ ಪ್ಯಾಕೆಟೆಡ್ ಬರ್ಪುಂಡು ಮೂಲ ಕಟ್ ಮಂತ್ ಕೊರ್ಪೇರು ಎಂಚ ಮಟನ್ ಪಂಡಾರ ಎಂಚ ಕೆಜಿಗೆ ಇಂಡಿಯನ್ ಪಾಕಿಸ್ತಾन रेड लोंजे लग गई अच्छा मैं हाँ वो साइड ठीक है ठीक है फिर वही बोले ಅಂಚ ಮಟನ್ ಉಂಡು ಏತ್ ಮಟನ್ಗೆ ಇಂಡಿಯನ್ ಮಟನ್ ಆಗಿತ್ತು 44 ಇಂಡಿಯನ್ ಮಟನ್ 44ಗೆ ಪಾಕಿಸ್ತಾನ ಮಟನ್ 34ಗೆ ಆಸ್ಟ್ರೇಲಿಯಾ ಮಟನ್ 45ಗೆ ಅವಂತ ಬೊಲ್ಲು ಪುನದ ಅಂಚನ बोलो बसाले तुले बसाले ಎಂಚ ಅರೇಂಜ್ಮೆಂಟ್ ಮಂದೀತೆ ಬಸಾಲೆ ದಂಟು ಇಂಚೋಪು ಈಟೆ ನೇತ ಉದ್ದ ಬಳ್ಳಿ ಬಂದಾಲೆಜ್ಜಿ ಒಂದು ಬಸಾಲೆ ಡಿಫ್ರೆಂಟ್ ಬಸಾಲೆ ಒಂದು ತುಲೆ ಪೊಯ್ಯೆ ಜಿನಿಸ್ಬೋದು ನಾರು ಅದೇ ಅಗ್ಗಿನಗಳ ಟಕ್ಕ ಕಟ್ಟ ನಮ್ಮ ಊರುಡು ಪೂರ ಕೊಡಿ ಇಪ್ಪುಂಡತೆ ಅವು ಖುಷಿ ಹೌದು ಅಂಚೆನೆ ಬಸಾಲೆ ಅಂಚೆನೆ ನಿಂಗೊಲೆ ನಿಂಗೊಲೆ ನೇತ ಒಂದು ಇಕ್ಕುಜಿ ಕೊಜಂಟಿ ಬಕಂದು ಅದು ಗೊತ್ತೈತಿ ಗೊತ್ತಾಯ್ತು ಇದು ಒಂದು ಇಂದು ಅದ ಪದಪೆತ್ತು ಅವಳ ಗೊತ್ತಜ್ಜಿ ಇಂದು ಗೊತ್ತ ನಿಕ್ಲ ಈಗ ಒಂದು ಕೊತ್ತಂಬರಿ ಸೊಪ್ಪುದಲ್ಲೇ ಒಂದು ಇಂಜ ಸ್ಪ್ರಿಂಗ್ ಆನಿಯನ್ ಸೊಪ್ಪು ರೆಡ್ ಡಿಫ್ರೆನ್ಸ್ ಬರ್ಬೋದು ಒಂದೊಂಜಿ ನಮ್ಮ ಶಾರ್ಮ ತಿನ್ನಾಗ ಒಂಜಿ ಸೈಡ್ ತಪ್ಪುಲಾಗ ಕೊರ್ಪೇರು ಅವು ಬೊಕ್ಕ ಅಂದು ಕೊತ್ತಂಬರಿ ಸೊಪ್ಪು ನೇಟ್ ಮಸ್ತ್ ಕನ್ಫ್ಯೂಸ್ ಆತ ನಿಂಕ್ಲೆ ಆಪಲ ಈಗ ನೀನು ದೆಪ್ಪನಕ ಒಂದು ಮಿಂಟ್ ಅವು ಚಿರಪರಿಚಿತವಾದ ಮಿಂಟ್ ಬೊಕ್ಕ ಪದಪೆ ಎರಡು ಟೈಪ್ ಪದಪೆ ಉಂಡು ಇಂಕ್ಲ ಗೊತ್ತಿದೆ ಅದೊಂದು ಮತ್ತು ನಮ್ಮ ಯಾಪದ ಬೆಳ್ಳುಳ್ಳಿ ಗಿಲ್ಲಲ್ಲಿ ಚೂರಂಡೆ ಪಂಪ್ಕಿನ್ ಗಿಮ್ಕಿನ್ ರೇಟ್ ಮಾತ್ರ ತೂರ ಬಂಡ ಟೈಮ್ ಹಾಕೊಂಡು ನಮ್ಮ ಮಟನ್ ಕಜಿ ಪುಗ್ದು ಆದ ಮತ್ತೆ ಬೋಡು ಕೊತ್ತಂಬರಿ ಸೊಪ್ಪು ಬೋಡಿಗೆ ಎರಡು ಕಟ್ಟೆ ಒಂಜಿ ಕಟ್ಟೆ ಯಾವ ಎರಡು ಕಟ್ಟೆ ಪಾಡು ಎರಡು ಕಟ್ಟೆನಾ ಪಾಡು
బొక్కల ಬೇಗ ಹಾಳಾಗ್ಲಿ. ఉందా ఓకే 19 పోయి నెక్స్ట్ ರೆಡ್ యా అడ్డు పడు ఇంకా ಟೊಮೆಟೊ ಬೋರ್ಡು ಇರಾನ್ದ ಟೊಮೆಟೊಗೆ ಕೆಜಿಗೆ ಅಡ್ಡರ ದಿರಾಮ್ ಬಂಡ 50 ಅಜಿಪ ರೂಪಾಯಿ ಅಜಿಪ ಟೊಮೆಟೊ ಇಂಚಲ್ಲ ಮೊಳ ಉಂಟು ಟೊಮೆಟೊ ಎಲ್ಲಿಲ್ಲ ಮೊಳ ಓಕೆ ಅರ್ಧ ಕೆಜಿ ಟೊಮೆಟೊ ಅರ್ಧ ಕೆಜಿ ಅರ್ಧ ಕೆಜಿ ಪಾಡು ಇನ್ನು 4 ಪಾಡ್ಲಿ 4 ಪಾಡ್ಲಿ ಇಲ್ಲ ನೀರುಳ್ಳಿ ಆಯ್ತು ಕೆಜಿಗೆ ಅಡ್ಡ 75 ಬಂಡ ಅವೇ ಅಜಿಪಗ ಒಂದೇ ಕಮ್ಮಿ ಅಜಿಪದ ರೆಡ್ ಆಪ್ ಇಂಡಿಯಾದ ನೀರುಳ್ಳಿ ಪೂರ ಕಂಟ್ರಿ ಮಿಕ್ಸ್ ಇಂಡಿಯಾದ ನೀರುಳ್ಳಿ ಕಾಶಿ ಹಾಕೊಂಡು ಫುಲ್ಲು ಇಂಡಿಯಾದ ಬೈದಂದೆ ನೀರುಳ್ಳಿ ಬೆಳ್ಳುಳ್ಳಿ ಉಂಡು ಶುಂಠಿ ಇಂಡಿಯಾದ 100% ಇಂಡಿಯಾದ ಶುಂಠಿ ಮೂಲು ಇಂಡಿಯಾದ ಶುಂಠಿಲ ಬೋಡು ಈರುಳ್ಳಿ ತಾರಾಯ್ತುಲೆ ಮಾರೆ ತಾರಾಯ್ತುಲೆ ಅಯ್ಯವ್ವ ನೀರುಳ್ಳಿ ಅರ್ಧ ಕೆಜಿ ಇಲ್ಲಾಗಿ ಬಿಡ್ಸ ತಾರಾಯಿ ಕರೆದೇ ಬರ್ಪೇರು ಇಂದ ಬೇಕು ಅಡ್ಡಾರ 50 ರೂಪಾಯಿ ಮಾರ್ರೆ ಓ ಫೈನಲಿ ಇಂಕ್ಲೆ ಮಟನ್ ದ ಕಜಿಪು ಬಿರಿಯಾನಿ ಮನ್ಪೇರೆ ಮಟನ್ ಮಸಾಲ ಬೋರ್ಡು ತುಲೆ ಮಸಾಲೆ ಇಂಚ ಮಾತ ಮೂಲು ಅರೇಂಜ್ಮೆಂಟ್ ಅದು ಉಪ್ಕೊಂಡು ಇಂಕ್ಲೆ ಓ ಬೋರ್ಡು ಇದರಲ್ಲಿ ಮಟನ್ ಬಿರಿಯಾನಿದ ಮಸಾಲ ಉಂಟು ಮೂಲು ಈಸ್ಟರ್ನ್ ಬೇಕಲ್ಲ ಈಸ್ಟರ್ನ್ ಕಬಾಬ್ ಈಸ್ಟರ್ನ್ ಹಾಕಲ ಮಸ್ತ್ ಬ್ರ್ಯಾಂಡ್ ಉಂಟು ಮೂಲು ಒಂದೊಂಜಿ ನೆಟ್ ಒಂದೊಂಜಿ ಬ್ರ್ಯಾಂಡ್ ಮಸಾಲ ಉಪ್ಪುಂಡು ಒಕ್ಕ ನೆಲ್ಲ ಉಪ್ಪು ಅದೇ ಎಲ್ಲರ ಅಲ್ಲಿ ಅಡ್ಡೆ ಹಾಕೊಂಡು ಭಾಷೆ ಒಪ್ಕೊಂಡು ಓ ನೆಲ್ಲರೊಂದು ಈಸ್ಟರ್ನ್ ಹಾಕ್ಲೆಟ್ ಅನ್ನೋದು ಚಾಕ್ಲೇಟ್ ಬೋರ್ಡ್ ಪನ್ ಬರತ್ತ ಅದೇ ತೆತ್ತನ್ಲಿ ಏತ್ತು ಬೋರ್ಡ್ ಇತ್ತ ನಿಕ್ಲೆಗೆ ಏತ್ತು ಬೋರ್ಡ್ ಇತ್ತನ್ಲಿ ಅದೇ ಬಾಯ್ ಟೈಪ್ ಆಡ್ ದೇಪುನು ನಾನು ವೀಡಿಯೋ ಏತ್ ಕಟ್ಟಪುರ ತೂಲೆ ಮಾದ ನಿಕ್ಲೆಗೆ ಇಂದುಲ ನಿಕ್ಲೆಗೆ ಅನ್ಲೆ ಭಾರಿ ಶೋಕು ಶಕ್ಲಾಂದ ಬೇರ ಅದು ಖಾಲಿ ಒಂಜಿ ಮಟನ್ ಬಿರಿಯಾನಿ ಮಂತ್ರ ಈತು ಬೋಡ ಅತ್ತಪ್ಪ ಮಟನ್ ಬಿರಿಯಾನಿ ಕತ್ತು ಮಾರ್ಕೆಟ್ ಉಂಡು ಸೀದಾ ಬೋದು ಅಡಿಲ್ ಗೋಡ ದಿಕ್ಕ ಬೆಚ್ಚ ದೊಂಬೆಡು ಕುಲ್ಲರ್ ಲಾಪುಜಿ ಆತ್ ಬೇಯ್ಪುಂಡು ಒಂಟರ್ನ ಬೊಕ ಎಂಗ್ಲು ಕಪ್ಪ ಆಪತ್ತ ಪಣ್ಣು ದಿಕ್ಕು ಅವಕ್ಕ ಕಾರ್ದಲ್ಲ ಇದೀಡ ಒಂದ್ಗನ ಟ್ರಯಲ್ ಒಂಬಗನ ಅವನ್ ಟ್ರಯಲ್ ಒಂಬಗನ ಅವನ್ ಮಂತ್ ದೂಕ ಇಂಗ್ಲಿ ಬಕ್ಕನಿಕ್ಲೆ ಕಡಪಾವ ಅವನ್ ಟ್ರಯಲ್ ತೋಜಿ ನಿಕ್ಲೆ ಎಂಚ ಆಪುಂಡು ತುಲೆ ಶೋ ಓಕೆ we'll see you in Adil Kone. Bo bichini. ಬಂಗಾರದ ವಿಚಾರ ದಾದ ಬತ್ತಂದು ಬಂಗಾರ ಒಡಿ ಎತ್ತುಂಡು ಬಂಗಾರದ ವಿಚಾರನೆ ಪಾತ್ರ ಹೊಡಿದ ಸಂದ್ರಾಬ್ಜಿಗೆ ದಾಯಿ ಗಂಚೆ ಪಂಡರಿಗೆ ಬಂಗಾರ ಮಗ ದಿಯರ ಬಂಗತ್ತೆ ಲಾಕರ್ ತೋಡು ಕೂಡ ಬಂಗಾರ ಟೆನ್ಷನ್ ಅವಲಂದು ಬೋಡ ಬಂಗಾರ ಬೋರ್ಡ್ ಬಂದ್ಪೇದು ಕೊಂಚ ನಕ್ಲಿಗೆ ಬಂಗಾರ ಜನ ಅಪ್ಪಜೆ ನಾಮ್ ಪರ ಬಂಗಾರ ಬೋಡೆ ನಮ್ಮ ಕಿಸೆಟ್ ಕಾಸಿ ಜನ ಮಲ್ಲೆ ಜಾಕ್ಲ ಕಿಕ್ಕಿಕ್ಲು ಬಂಗಾರ ಬೋಡೆ ಬೋಡ ಅದು ಬಂಗಾರ ಲಕ್ಕನ ಪಡು ಬಂಗಾರ ಊಲ್ಪುಡು ಅವಲಪ್ಪಡು ಗ್ರಾಮ 215 ಇಂಟು 22 ಪತ್ತಲೆ ఏ తాపను ಒಂದು ನಿಕ್ಲೆ ಕ್ಯಾಲ್ಕುಲೇಷನ್ ಮಂತನ್ಲೆ ಊದ ರೇಟ್ ಎಂಚುಂಡು ಪನ್ಲೆ ಇಂಬತ್ತು ಯೂಸ್ ರೇಟ್ ಡೈಲಿ ಚೇಂಜ್ ಆವಣ ಒಂಜಿ ಅಪ್ರಾಕ್ಸಿಮೇಟ್ ಏತ್ ಬರ್ಪುಂಡು ಅಪ್ಪ ಡಿಫ್ರೆನ್ಸ್ ಉಂಡು ಅದು ಪನ್ಲೆ 215 ಪರ್ ಗ್ರಾಮ್ ಅಪ್ಪನ 9 ಗ್ರಾಮ್ಗೆ ತಾಪುಂಡು ಗೊತ್ತಾಪುಂಡು ಅಪ್ಪನ ಒಂಜಿ ಪವನ್ಗೆ ತಾಪುಂಡು ಗೊತ್ತಾಪುಂಡು 8 ಇಂಟು 215 ಬಕ್ಕ ಒಂಚಿ 5% ಟ್ಯಾಕ್ಸ್ ಹೋದ್ಬಾ 5% ಟ್ಯಾಕ್ಸ್ ಮೇಕಿಂಗ್ ಚಾರ್ಜಸ್ ಸಪರೇಟ್ ಸಪರೇಟ್
ಅವು ಪೂರ ಗಾಡಿ ಎಲ್ಲ ಬೋರ್ಡ್ ಅಪ್ಪನ ಊರಿಡ್ಲ ಐನೂರು ಸಾವಿರ ಪಂಡ ಪ್ಲಸ್ ಟ್ಯಾಕ್ಸ್ ಬೊಕ್ಕ ಮೇಕಿಂಗ್ ಚಾರ್ಜ್ ಬಿತ್ತೆ ಬೇತೇನಾ ಅಲ್ಪ ಟ್ಯಾಕ್ಸ್ ಬೇತನ ಅಂತ 8%. ಅವರು ಬಂಗಾರ ಕಮ್ಮಿ 3%. ಇಂಡಿಯಾಡ ದಾದ ಬೇತಕ್ಕೆ ಗೊತ್ತಿತ್ತು ನಾಳೆ ಇತ್ತು ನಿಂಗೆ ತಪ್ಪಿತ್ತು ನಿಗ್ಲು ಕಮೆಂಟೆಡ್ ಪಾಡ್ಲಿ ಅಂಚ ತಿಂಚ ಬಂದು ಕಲರ್ ಅಂತ ಡೆವಲಪ್ ಮಾಡ್ತಾರೆ. ಬಂಗಾರ ದುಬೈದ ಕಲರ್ ಎಡ್ಡೆ ಒಪ್ಪಣಿಗೆ ಬಂಗಾರ ಟೈಪ್ ಉಂಟು. ಬಂಗಾರ ಎಡ್ಡೆ ಒಪ್ಪಣಿಗೆ ಪ್ಯೂರ್ ಜಾಸ್ತಿ ಮಿಕ್ಸ್ ಉಪ್ಪುಜಿ ಮಿಕ್ಸ್ ಉಪ್ಪಜಿಗೆ ಬಂಗಾರ ಎಡ್ಡೆ ಒಪ್ಪುಂಡು ಇಂಕ ಬೋಟ್ನಕ್ಲು ಇಂಕ ಟಾಸ್ಕ್ ಟ್ರಾನ್ಸ್ಫರ್ ನಂಪಲೆ ಕನಪೆ ಪಂದು ಎನ್ನಾಚಿ ಆಪಜಿ ಏರ್ಪೋರ್ಟ್ ಬತ್ತನಾಗ ಕಾಸ್ಲ వచ్చి ದಾಲ వచ్చి ಟಾರ್ಚರ್ ಈತೆಲೆ ಬಂಗಾರ ಕೊನೆಲ್ಲ ಪೋಡಿಗೆ ಹಾಪುಂಡು ಈತೆಲೆ ಬಂಗಾರ ಕೊನೆಲ್ಲ ಪೋಡಿಗೆ ಹಾಪುಂಡು ಅಂಚಿನ ಸ್ಥಿತಿ ಉಂಡು ಪಂಡ ಕೆಲವೇರು ಅಟ್ಟಿ ಬಂಗಾರನ ಹೋಲ್ ಇದು ಕೊನಪೇರು ಅಂಚ ಸ್ಟ್ರಿಕ್ಟ್ ಮಂತೇರು ಹೋಲ್ಲ ಪ್ರಮೋಟ್ ಕೊನೊಂಡ ದಾವ ಆಪುಜಿ ಹೋಲ್ ಇದು ಕೊನಪೇರು ಅದೇ ಬಾಯ್ ನಿಖಿಲ್ ನ್ಯೂಸ್ ಮಾರೆ ನಮ್ಮ ನಾರ್ಮಲ್ ಕೊನ ನಕಲಿ ತಿಕ್ಕಲ್ದು ಪಂಡ ಅಕ್ಲ ಸೇರಿದ ನಮ್ಮ ದಿಕ್ಕಲ್ಲು ಊರ್ನ అంటే బంగారు కొరనే పొడిగా బొక్క దాలజ్జి నా దాలెత్తిన అట్లు కూడా ఎక్కువ నువ్వు బ్లాగ్ మళ్ళీ ఎత్తున నెక్స్ట్ బ్లాగ్ పాడువా అదే అన్న మటన్ కజిపుದ ಒಂದು ಬ್ಲಾಗ್ ಉನ್ನಿಕ್ಲೆಗ ಎಂಗ್ಲಿ ದೊಂಡೆವೇನೆ ಶೀತ ದಬಂಡ ಕಾಣೆ ಪುಲ್ಲೆಗ ನೈಸಿಂ ತಿಂತೆ ಅಂಚ ಈರ್ ಕೋಡ ರಾತ್ರಿ ತಿಂದ ಓಕೆ ಬಾಯ್ ಬಾಯ್ Somebody